ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಮಸ್ತ್ ಟೈಮ್ ಆಂಡಿ ನಾನು ವೀಡಿಯೋ ಅಪ್ಲೋಡ್ ಮಲ್ಪಂದೆ. ಕೆಲವೊಂಜಿ ಕಾರ ನಡ್ದು ಮಲ್ಪೆರ ಆತಿಜಿ ಇಂಕ್ ಅಂಚ ಇನಿ ಕಾಂಡೆನಿ ವೀಡಿಯೋ ಮಲ್ಪುಗ ಪಂದು ಮೊಬೈಲ್ ಪತ್ತೊಂದೆ ಗೊತ್ತಿಜ್ಜಿ ಏಪ ಮುಟ್ಟ ಓಡೆ ಮುಟ್ಟ ವೀಡಿಯೋ ಮಲ್ಪೆ ಏತ್ ಟೈಮ್ ಮುಟ್ಟ ಮಲ್ಪೆ ಪಂದು ಲೇಪಂಡ ಬಾಲೆ ಬುಟ್ಪುಜಲಿತ್ತೆ ಮಸ್ತ್ ಬಂಗ ಆಪುನ ಅಲ್ಲೆನ್ ಪತ್ತೊಂದು ವೀಡಿಯೋ ಮಲ್ಪೆರೆ ದುಮ್ಮಂಡ ಎಲ್ಲಿ ಎತ್ತಲು ಒಂಜಿ ಗೊಬ್ಬ ಒಂದು ಪೂರ ಇತ್ತಲ್ಲ ಇತ್ತಾಲ ಅಕ್ಕದು ಉಂತು ಅಲ್ಲ ಉಂತು ನಾ ಪೋಡಿಗೆ ಆಪುಂಡು ನಮಕ್ ಊರು ಅಲ್ಲದಾನ ಅಂಚ ಅಲೆನ್ ಬುರ್ದು ವೀಡಿಯೋ ಮನ್ಪುಲಾಕ ಅಲೆಜ್ಜಿ ಅಲ್ಲೊಟ್ಟಿಗೇನೆ ವೀಡಿಯೋ ಮಲ್ಪೋಡ ಅತ್ತೆ ಅಂಚ ಅದಿತ್ತು ಅಂತೆ ಬಂಗ ಒಂದುಂಡು ವೀಡಿಯೋ ಮಲ್ಪೆರೆ ಅಂಚ ಇತ್ತೇನೆ ಸ್ಟಾರ್ಟ್ ಮಾಡ್ತದೆ ಐತೆ ಕಾಂಡೆ ವರ್ಮ ಮುಕ್ಕಲ ಒಂದು 10 ಗಂಟೆ ಇತ್ತೇನೆ ಒಂಜಿ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಪಂದು ಅಂಚಿನದಲ್ಲ ಸ್ಪೆಷಲ್ ಪಂದದಾಲ ಇಜ್ಜಿ ಎನ್ನ ಡೈಲಿ ರೊಟೀನ್ ಎಂಚೊಪ್ಪುನ ಪಂದ ಆತೆ ಇತ್ತೆ ಕಾಂಡೆನೆ ನಾನು ಒಂಜಿ ಒಂದು ಮಂತಂದಿಲ್ಲ ಎಗ್ ಮಸಾಲ ಒಂಜಿ ಮಧ್ಯಾಹ್ನಗ ಕಜಿಪ್ಪು ಉಂಡು ಆಂಡ ವೆಜ್ ಬಾಯಿಗೆ ಬತ್ತುಜಿ ಅಂಚ ತೆತ್ತಿದ ಎಗ್ ಮಸಾಲ ಮಲ್ಪುಗ ಪಂದು ಮಧ್ಯಾಹ್ನ ತಕ್ಕ ಅಂಚ ಈಗೆಲ್ಲ ಶೇರ್ ಮನ್ಪುನ್ ಯಾನ್ ಎನ್ನ ಸ್ಟೈಲ್ಡೆ ಮನ್ಪುನಿ ಬೇಗ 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 ಆಪುನ ಆ ಸ್ಟೈಲ್ಡ್ ಮನ್ಪುನಿ ಯಾನ್ ಅಂಚಿನದಾಲ ಇಂಗ್ರೀಡಿಯೆಂಟ್ಸ್ ಪೂರ ಯೂಸ್ ಮನ್ಪುಜಿ ಎಗ್ ಮಸಾಲ ಮನ್ಪುನಾಗ ಖಾಲಿ ನಮ್ಮ ಬಾಪತ್ ಪೌಡ್ರ್ ಪಾಡ್ದು ಒಗ್ಗರಣೆ ಕೊಟ್ಟು ಬಾಪತ್ ಪೌಡ್ರ್ ಪಾಡ್ನಿ ಅಂಚ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪಂಡ ಬಾಪತ್ ಪೌಡ್ರ್ ಪೂರ ಮಿಕ್ಸ್ ಪೌಡ್ರ್ ಉಪ್ಪುನು ನಮ್ಮ ಗರಂ ಮಸಾಲ ಆವಡು ಚಿಲ್ಲಿ ಪೊಕ್ಕ ಜೀರದ ಪೂರ ಮಿಕ್ಸ್ ಉಪ್ಪುನು ನೇ ಬತ್ತಲ್ಲ ನಮಗಲ್ ಬುಲ್ತೋಂದು ಬತ್ತಲ್ಲ ಈ ನಿದ್ರೆ ಉಂಡು ನಿದ್ರೆ ಬರೋ ಒಂದುಂಡು ಕನ್ನಡ ನಿದ್ರೆ ಉಂಡು ಚಾಚುವರಿ ತುಲಿ ಅಂಗಿ ಪೂರ ಜಂಬ್ಲು ಸಾಪು ಎಂಚಿ ಎತ್ತಿನ ಬಾಲೆ ಈತ ಚಪೂರ ಆತನು ಮುರಾನಿ ಹುಷಾರಿಜ್ಜನರಿ ಜ್ವರ ಪೂರ ಬತ್ತದು ಕಫ ಪೂರ ಆದಿತ್ತು ಅಂಚ ಜ್ವರತ ಮಾತ್ರ ಬೊಕ್ಕ ಕಫಕ್ಕೆ ಕೊರ್ಪೆರತೆ 5 ದಿನ ಆತ ಅಂಚ ಕಫ ಪೂರ ಪೋದು ದೆ ಇಂಚ ಆತಡಿ ಕಿನ್ನಿ ಬಾಬಾತು ನಮ್ಮ ಪೂರಾ ದಾಲೆ ಜಲ್ ಜೀವಡ್ ಸಪೂರ ಆತಲ್ ಪೂರ ಕಫ ಪೋಯಿನಿ ಎಡ್ಡಾಂಡ್ ಒಂಜಿ ಲಕ್ಕ ಕಫ ಉಪ್ಪೆರ ಬಲ್ಲಿ ಅಬ್ಬೋ ಕಫ ಇತ್ತಂಡ ಐತಾತ ಬಂಗ ಏರೆಗ್ಲೆಜ್ಜಿ ರಾತ್ರಿ ಜೆಪ್ಪೆರು ಜೋಕುಲು ತಿಗಲೆಡು ಗೊರ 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 ರಾತ್ರಿ ನಿದ್ರೆ ಮನ್ಪುಜಲು ಮೂಗು ಕಟ್ಟುನಿ ಇತ್ತಾಂಡ ಒಂತೆ ಕರೆಕ್ಟ್ ಉಳ್ಳಲು ಒಂತೆ ಕಫ ಒಂತೆ ಪೋಯಿ ಬೊಕ್ಕ ಒಂತೆ ಕರೆಕ್ಟ್ ಆತಲ್ಲ ಮುಂಜಿ ಆರೋಗ್ಯ ಇತ್ತಂಡೆ ಯಾವ ಮಾರೆ ಬಾ ಹಿಂಗೆ ಸಾಕಾದು ಪೋತು ಅತ್ತೆ ಅಪ್ಪ ಬಲೆ ನಾನು ತೆತ್ತಿ ಬೇಯರಿ ದೀತೆ ಮಸಾಲ ರೆಡಿ ಮನ್ಪುಗ ಪೊಯ್ ಇರು ಕೂಚೋಡು ಬಲೇನ ಗಾಡಿಡು ಕುಲ್ಲ ನಾನು ಫ್ರೆಂಡ್ಸ್ ತೆತ್ತಿ ಬೇಯರ ದೀತೆ ಬೇಯೋನುಂಡು ಫಸ್ಟೇ ದೀನಿ ಅನ್ ದಯಪಂಡ ಬೊಕ್ಕ ಮಸಾಲ ರೆಡಿ ಮಲ್ತೆ ತೆತ್ತಿನ ಪಾಡೊಲಿ ಅವರನ್ನೇ ಐಕ್ ಫಸ್ಟ್ ತೆತ್ತಿನೇ ಬೇಯರೆ ದೀನಿ ಬೇಯ್ತಾನ ಸರಿಯಾಗ ಬಲೆಮ್ಮ ದೇ ತುಲೆ ಬಾನೆ ಬತ್ತಲ್ಲ ದೇ ನನ್ನ ಪೂರ ನೆಟ್ಟೆದ ಪೂರ ಡಬ್ಬಿ ಪೂರ ತಿರ್ತುಪ್ಪು ನಾನು ಒಂತೆ ಪೊರ್ತುಡು ಪೂರ ಒಯ್ತು ಬಾಡ ಇಂಕ ರಡ್ಡು ಬೇಲೆ ಹಾಪುನು ಒಂಜಿ ಬೇಲೆ ಮನ್ಪೆರಗೊಂಡ ರಡ್ಡು ಬೇಲೆ ಎಕ್ಸ್ಟ್ರಾ ದಾದ ಅನ್ಪುನು ಜೋಕುಲತಿ ಟೈಮ್ ಪಾಸ್ ಆಪುನು ಮಾತ್ರ ಜೋಕುಲಿತ್ತನ ಎಲ್ಲಾಡು ಊರು ಗೊತ್ತಾಪುಜಿ ಎಂಚ ಬಯ್ಯ ಆಯ್ನನೆ ಗೊತ್ತಾಪುಜಿ ನಾ ಮನ್ಪುಗ ಬೇಗ ಬೇಗ ಅಲ್ಲಿ ಬುಲಿಪುನ ತುಂಬ ಮಲ್ತದ ಅವ್ರದ್ದೆ ಬಂಡ ಇತ್ತಲ್ಲ ಜೆಪ್ಪುನಲ್ಲ ಟೈಮು ಇನಿ ಜೈಜಲ್ ಇಜಿನೊಂಜಿ 10 ಗಂಟೆಗೆ ಜೆತ್ತನ ಒಂಜಿ 12 ಗಂಟೆಲ್ಲ ಹಾಕ್ಕೋಲ್ ಮಧ್ಯಾಹ್ನ ಇನಿ ಜೈಜಲ್ ಅಂಚೆತ್ತೆ ಅಲ್ಲಿ ಜೆಪ್ಪುನ ದುಂಬು ಬೇಗ ರಪ್ಪ ರಪ್ಪ ಮನ್ಪುಗವೆ ಉಂಟು ಯಾ ಕಟ್ ಮಾಡ್ತೇವೆ ಪಾಪನ ಬೇಗ ಬೇಗ ಒಂಜಿ ಈರುಳ್ಳಿ ಕಟ್ ಮಾಡ್ಪುಗ ಆಣಮ್ಮು ಅಲ್ಲಿ ದಾದ ಗೊಬ್ಬರ ಕೊಟ್ಟು ನೇ ಪತ್ತಲ್ಲೆ ಪತ್ತಲ್ಲೆ ಬೇಗ ಬೇಗ ಕಟ್ ಮಾಡ್ಪುಗ ಒಂಜಿ ಕಟ್ ಮಾಡ್ತಲ್ಲ 5 ಬೊಕ್ಕಾಂಡ ಬೇಗ ಬೇಗ ಹಾಕು ಮಾತ ಬಲೆ ನೀರುಳ್ಳಿ ಬಡೆ ಜೋಕ್ಲೆ ನೀರುಳ್ಳಿ ಕೊರ್ನ ಇಡ್ಡೆಗೆ ಅಪ್ಪ ನೀರು ಹಾಕೊಂಡು ನಾ ಬಲ ದಾದ ಮಾಲೆ ತಿನ್ಲೆ ನೀರುಳ್ಳಿ
ಒಂಜಿ ಕಟ್ ಮಲ್ತುಂಡ ಕಟ್ಟಾಯಿ ಬೊಕ್ಕಂಡ ಈಸಿ ಆಪುಂಡು ಮಲ್ಪೆ ಫಸ್ಟ್ ಕಟ್ಟಿಂಗ್ ಉಪ್ಪುನು ಅಂತೆ ಅಲ್ಲೇನು ಪತ್ತೊಂದು ಗಂಟೆ ಆಗ್ತದೆ ಕಟ್ಟಿಂಗ್ ಬಾಕಿ ದಾಣಲ್ಲ ಅಲ್ಲೇನು ಕಟ್ಟೊಂದೆ ಮಲ್ಪುಂಡು ಬುಲ್ತೊಂದ ಮೀನು ಮತ್ತೆ ನಾನು ಟೊಮೆಟೊ ಯೂಸ್ ಮಂತೊಂದು ಇಜ್ಜಿ ಹಿಂಗೆ ಕೊಟ್ಟಿಗಾತ ಮಸಾಲ ಪಾಡ್ನ ಯಾವ ಮಾತೆ ರೆಗ್ಲ ಮಲ್ಪುನಂಡ ಟೊಮೆಟೊ ಪೂರ ಪಾಡ್ದು ಮಲ್ಪೆನು ಹೆಂಗೆ ನಾನು ಅಂಚೆನೆ ಮಲ್ಪುನಿ ನೀರುಳ್ಳಿ ಒಗ್ಗರಣೆ ಕೊಡ್ದು ಮತ್ತು ಬಾಪತ್ ಪೌಡ್ರ್ ಪಾಡ್ನ ಶೋಕ್ ಹಾಕು ಅಜ್ಜಿ ಪುಂಡು ಒಂದು ಚೂರ್ನ ಕಂಡೆಲ್ಲ ಕಡಲೆಲ್ಲ ಮತ್ತು ತರಕಾರಿ ಸ್ಟೇಜ್ ಈಗ ಯಾನೇ ಫಲ ಕಾಂಡೆನೆ ಮಲ್ಪುಂಡು ಇಂಕ ದಾದ ಮಲ್ಪೆರಿತ್ತಂಡ ನೇಪಂಡ ಫಲ ಕುದಿಪುನಾಗ ಮಲ್ತಂಡ ಬೊಕ್ಕ ಜೆತ್ತಿಪ್ಪುನಾಗ ಅಲೆಗ್ ಸೌಂಡ್ ಪುರಾಣ ಲಕ್ವಾಲ್ ಮತ್ತೆ ಲಕ್ಕ ದಿಪ್ಪುನಾಗನೆ ರಪ್ಪ ರಪ್ಪ ಮಲ್ಪುಂಡು ಕಾಂಡೆನೆ ಮಲ್ತನ ಆದು ಪೂಪಿ ಚಿನ್ನ ಉಲ್ಲಲ್ಲ ಕಾಂಡೆನೆ ಮಲ್ತುಕೊಂಡು ಅದು ಹೋಗು ಬೊಕ್ಕ ಮಧ್ಯಾಹ್ನ ಮಲ್ಪುಗ ಒಂದಿನ ಉದಾಸೀನ ಹೋಗ್ತೀನಿ ಕಣ್ಣು ಉರಿಯನು ಎಣ್ಣೆ ಪಾಡು ಮತ್ತೆ ಜಾಸ್ತಿ ಎಣ್ಣೆ ಪಾಡುಗ ಒಗ್ಗರಣೆಗೆ ಒಂತ ಮೆತ್ತೆ ಪಾಡೋದಿಲ್ಲ ಟೇಸ್ಟ್ ಇದೆ ಮೆತ್ತೆ ಪಾಡ್ದಾಂಡು ಒಂತ ದಾಸೇನೆ ಪಾಡಿದ ನೀರುಳ್ಳಿ ಪಾಡೋದಿಲ್ಲ ನೀರುಳ್ಳಿ ಅಂತ ಕಾಯ ಈ ಟೈಮಡು ಕುದುದೀತಿನ ಬೆಳ್ಳುಳ್ಳಿ ಪಾಡೋದಿಲ್ಲ ಒಂಜಿ ಏಳೆಣ್ಣೆ ಮೇಸರು ನಾನು ಒಗ್ಗರಣೆಗೆ ಪಾಡ್ತಿಜ್ಜಿ ನಾನು ಈ ಟೈಮಡು ಪಾಡ್ನ ಅವು ನೀರ್ದೊಟ್ಟಿಗೆ ಬೇಯ್ನಾಗ ಫ್ಲೇವರ್ ಎಡ್ಡೆ ಬರ್ತೀನಿ ಬೆಳ್ಳುಳ್ಳಿಲ್ಲ ಇತ್ತೆ ಬೇಯ್ಯರ ಬೋಡೇನಾತ್ ನೀರು ಪಾಡೋದಿಲ್ಲ ಏನಂತ ಜಾಸ್ತಿ ಪಾಡೋದಿಲ್ಲ ಇವಾಗ ಗ್ರೇವಿ ಕ್ಲಾಪುನಂತ ಇತ್ತೆ ಬೋಡೇನಾತ್ ಉಪ್ಪು ಪಾಡೋನ್ಗ ಇತ್ತೇನೆ ಉಪ್ಪು ಪಾಡೋಣ ಎಡ್ಡೆ ಒಯ್ಪುನು ಒಂತೆ ಮಂಜಲ್ದ ಪೊಡಿ ಒಂದು ಬೇಯ್ಯಾಡಂತೆ ನೀರುಳ್ಳಿ ನೀರುಳ್ಳಿ ಬಾಪತ್ ಪೌಡ್ರ್ ಪಾಡೋದಿಲ್ಲ 2 ಸ್ಪೂನ್ ದಾತ ಪಾಡ್ದ ಕಮ್ಮಿ ಪಾಡ್ದ ಮುಂಚಿದ ಪೊಡಿಲ್ಲ ಪಾಡೋದಿಲ್ಲ ಒಂತೆ ಖಾರಗೋಸ್ಕರ ಉಪ್ಪು ಪಾಡೋಣ ಅಂತ ಕಮ್ಮಿ ಯಾವ ಇತ್ತೆ ನೀತು ಮಿಕ್ಸ್ ಆಯ್ನ ಮಿಕ್ಕುಲೆ ಎಡ್ಡೆ ಗ್ರೇವಿಲ ಉಂಡು ಬೊಕೊಂತೆ ಚೌಲಿ ಆಯ್ ಬೊಕೊಂತೆ ದಪ್ಪ ಹಾಪುನು ಯಾವ ಗ್ರೇವಿಲ ಹಾಕುಂಟು
ಉಪ್ಪುಲ ಕರೆಕ್ಟ್ ಉಂಡು ಈ ಟೈಮ್ಡು ಪಾಡ್ಗ ತೆತ್ತಿ ಕಟ್ ಮಂತದ್ಲ ಪಾಡೋಲ್ ತೆತ್ತಿ ಆನ್ ಕಟ್ ಮಂತ್ ಪಾಡು ಜವು ಆಯ್ತಾ ಎಲ್ಲೋ ಪೂರ ಮಿಕ್ಸ್ ನೆತ್ತೊಟ್ಟಿ ಗ್ರೇವಿ ತೊಟ್ಟಿ ಮಿಕ್ಸ್ ಆನಾಗ ಇಂಕ್ ಗಲೀಜ್ ಆಪ್ನವು ತಿನಿಯ ರೆಡ್ ಆಪುಜಿ ಐಕ್ ಇಡೀ ಇಡಿಯ ಪಾಡ್ನಿ ಅಂತ ಕೆಲವೇರು ಅರ್ಧ ಮಂತದ್ಲ ಪಾಡುವೆರು ಅಂತ ಒಂದು ಮಿಕ್ಸ್ ಆವ ತುಲೆ ಫ್ರೆಂಡ್ಸ್ ರೆಡಿ ಆತನೆ ಎಗ್ ಮಸಾಲ ಎಂಚ ಈಸಿ ಆದ ಮಲ್ತೆ ಪಂದ್ ತುಯ್ಯಾರ ತೆನಿಕುಲ್ಲ ಒಂದು ಟೊಮೆಟೊ ಪೂರ ಪಾಡುಡು ಪಂದ್ ಇಜ್ಜಿ ನಮಕ್ ಕಡಿಮೆ ಟೈಮ್ ಉಡ್ಲ ಮನ್ಪೊಲಿ ಅಂಚನೆ ಒಂಜಿ ಬಾಪತ್ ಪೌಡ್ರ್ ಇತ್ತಂಡ ಶೋಕುದೊಂಜಿ ಎಗ್ ಮಸಾಲ ಆಪುಂಡು ಟೇಸ್ಟ್ ಆದ್ಲ ಉಪ್ಪುನು ಅಂಚ ತುಲೆನ್ನ ಈತ್ ಬೇಗ ಆದ್ಲಾಂಡ್ ಎಗ್ ಮಸಾಲ ಎಗ್ ಮಸಾಲ ಪೂರ ಆಂಡು ಇತ್ತೆ ಬಾಲೆನ್ ಬುಲ್ತೊಂದಿತ್ತಲ್ಲ ಮಲ್ಪುನಾಗನೆ ಅಂಚೈತೆ ಜೆಪ್ಟಾದ್ ಪಿದೈ ಬತ್ತೇನೆ ಮಸ್ತ್ ದೊಮ್ಮುಂಡು ಯಾನ್ ಕುಂಟು ಪೂರ ಕಾಂಡೆನೆ ಅರ್ದುನಿ ಕಾಂಡೆನೆ ಅರ್ದುದಾಪುನೆನ್ನ ಕುಂಟು ಪೂರ ಇಂಚ ನಿಕ್ಲೆಗ್ ಎಂಕ್ಲಿನ್ಲಡ್ ಒಂಜಿ ಮೆಂಬರ್ನ ಕುಲ್ಲೇರ್ ಅರ್ಜನ ಅಕ್ಲೆ ತೊಷ್ಪಾವಡು ಬಂದುಲ್ಲೆ ಮುರಾಣಿಯೇ ತೊಷ್ಪಾವಡು ಬಂದಿತ್ತೆ ಆಂಡ ಆ ವೀಡಿಯೋಡು ಆಯ್ಜಿ ತೊಷ್ಪಾಯರ್ ಅಂಚ ಇತ್ತೆ ತೊಷ್ಪಾ ಒಂದುಲ್ಲೆ ಬಲೆ ತೂಕ ಏರ್ ಪಂದ್ ಜೇದಿರ ಲಕ್ದೇರ್ ಬಲೆ ತುಲೆ ಫ್ರೆಂಡ್ಸ್ ಗೊತ್ತಾಂಡ ಏರ್ ಪಂದ್ ಮುಕ್ಲೇನೆ ಪನ್ನಿ ಅಂತ ತೊಷ್ಪಾವೆ ಪಂದ್ 2 ಜನನು ರಾಜಾರಾಣಿ ತೆಪ್ಪಿದ್ದೆ ಬರಿಯರೆ ಯಾನ್ ಓಡೆ ಕೈಕೊನ ಪೆಡೆ ಬರ್ಪಿರಕು ಓಕೆ ಫ್ರೆಂಡ್ಸ್ ಯಾನ್ ಈ ವಿಡಿಯೋ ನೀಡೆಗೆ ಹೆಣ್ಮಂತೊಂದುಲ್ಲೆ ನಮ್ಮ ನೆಕ್ಸ್ಟ್ದ ವಿಡಿಯೋ ತಿಕ್ಕಗ ಓಕೆ ಥ್ಯಾಂಕ್ ಯು ಬಾಯ್ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್.